Hi guys, welcome back to my YouTube channel. ಸೊ ಇನ್ನಿತ್ತ ವಿಡಿಯೋ ದಾದ ಪಂದ್ ನಿಕ್ಲೆ ತಮ್ನೇಲ್ ತೂದೆ ಗೊತ್ತಾದಿಪ್ಪುದಾದ ವಿಡಿಯೋ ಪಂದ್. ಸೊ ಇನ್ನಿತ್ತ ವಿಡಿಯೋ Q&A ವಿಡಿಯೋ. ಸೊ ನಡು ಕಟ್ ಮಲ್ತೊಂದುಲ್ಲೆ ದಾಯ ಪಂಡ ವಿದೌಟ್ ಫ್ಯಾನ್ ಡ್ಯಾನ್ ಕುಲ್ದು ಪಾತೆರೊಂದುಲ್ಲೆ. ಸೊ ಅಂಚದು ಪುನ ಮಸ್ತ್ ಬೇಗಾರುಂಡು ಫ್ಯಾನ್ ಇಜ್ಜಂಡೆ ಕೊಲ್ಲರೆ ಆಪುಜಿ. ಫ್ಯಾನ್ ಇಜ್ಜಂಡೆ ಕುಲ್ಲುಂಡ ಫುಲ್ ಬೇಗಾರ್ ಚಂಡಿ ಮುದ್ದೆ ಅದು ಪೋಪ ಅಂಚಾದ್. ಸೊ ಎಂಕ್ ಆವಡ್ ಮಗಾಗ ಮೇನ ಮಗ್ಗಕ್ಕ ಆವಡ್ ಬಿಟ್ಟೆಗ್ ಆವಡ್ ಅಕ್ಲೆ ಎಂಕ್ಲೆ ರಡ್ಡ್ ಜನಕ್ಲೆ ಫ್ಯಾನ್ ಇಜ್ಜಿಂಡ ಆಪುಜಿ ದಾಯ ಪಂಡ ಮಸ್ತ್ ಬೇಗಾರು ರಡ್ಡ್ ಜನಲ. ಸೊ ಅಂಚಾದ್ ಉಂದು ಫಸ್ಟ್ ದ ಕ್ವಶನ್ ದಾದ ಪಂದ್ ನಮ ಪೋಯಿ ಕ್ವಶನ್ಗೆ ಪೋಯಿ ದಾಯ ಪಂಡ ಮಸ್ತ್ ಕ್ವಶನ್ ಬೈಜಿ ಒಂತಂತೆ ದಾಯ ಪಂಡ ಆಲ್ರೆಡಿ ದುಂಬುದ ವೀಡಿಯೋಸ್ ಪೂರ ಪನ್ಪೇನ್. ವೀಡಿಯೋಸ್ಡ್ ಪೂರ ಕೆಲವು ಆನ್ಸರ್ ಕೊರ್ಪೇನ್. ಸೊ ನನಗೆ ಕೆಲವೆರೆ ಡೌಟ್ ಪೂರ ಉಪ್ಪುಂಡು. ಸೊ ಐಕ ಅವೇನ್ ಆನ್ಸರ್ ಮಲ್ಪುಗ ಪಂದ್. ಫಸ್ಟ್ ಕ್ವಶನ್ ದಾದ ಪಂಡ ಎನ್ನ ಹಸ್ಬೆಂಡ್ ದಾಯೆ ವೀಡಿಯೋಗು ಬರ್ಪುಜೆರ್ ದಾಯೆ ರಿಯಾಕ್ಟ್ ಮಲ್ಪುಜೆರ್ ವೀಡಿಯೋಡು ಪಂದ್ ರಡ್ಡ್ ಮೂಜಿ ಜನ ಕೇಂದೆರ್. ಐಕೆ ಆನಿತ್ತೆ ಆನ್ಸರ್ ಕೊರ್ಪೆ ದಾಯಗ್ ಪಂಡ ಅರ್ ಒರಿಯೆ ಬೆನಿಯರೆ ಪೋವೊಂದುಲ್ಲೆರ್. ಸೊ ನನ್ನ ನೆಕ್ಸ್ಟ್ ಯಾನ್ಲ ಪೋವೊಡು ಪಂದುಲ್ಲೆ ಬೇಲೆಗ್ ತುಕ ದಾದ ಆಪುಂಡು ಪಂದ್ ಸರ್ಚ್ ಮಲ್ತೊಂದುಲ್ಲೆ ಜಾಬ್ಗ್. ಇಜ್ಜಿಂಡ ಆಪುಜಿ ಒರಿಯರ್ದೆ ಪಾಪ ಅರ್ ಮಸ್ತ್ ಟೆನ್ಷನ್ ಆವೊಂದುಪ್ಪೆರ್. ಆರ್ನ ಟೆನ್ಷನ್ ತೂಲೆ ಎಂಕ್ ಬೊಕ ಕೋಪ ಬರ್ಪುಂಡು. ಟೆನ್ಷನ್ಲ ಆಪುಂಡು ಬೊಕ ಐತೊಟ್ಟಿಗೆ ಕೋಪ ಬರ್ಪುಂಡು. ಎಂಕ್ ಟೆನ್ಷನ್ ಆಂಡೆ ಆನ್ ಸೈಲೆಂಟ್ ಆಪುನ ಪೊನ್ನತ್. ಟೆನ್ಷನ್ ಆಂಡೆ ಎಂಕ್ ಕೋಪ ಬರ್ಪುಂಡು, ಮಸ್ತ್ ಕೋಪ ಬರ್ಪುಂಡು. ಬೊಕ ಕೆಲವೆರ್ ಕಾಮಿಡಿ ಆ ಟೆನ್ಷನ್ ಉಪ್ಪುನಗ ಕಾಮಿಡಿ ಮಲ್ತುಂಡ ಬೊಕ್ಕಲ ಟ್ರಿಗರ್ ಆಪುಂಡು, ಕೋಪ ಜಾಸ್ತಿ ಬರ್ಪುಂಡು. ಸೊ ಅಂಚಾದ್ ಕೆಲವರೆ ಆನ್ ಕೋಪಡ್ ಎನ್ನ ಬಾಲೆಗ್ ಜೋರ್ ಮಲ್ಪೇನ್ ಹಾಕುವೆ. ಸೊ ಐಕ್ ದಾದ ಪಂಡ ಆರಾದೆ ಪನ್ಪೆರ್ ಎಂಕ್ ಜಾಬ್ ಒಂಜಿ ನಾಡ್ ಪಂದ್. ದಾಯೆಗ್ ಪಂಡ ಅರೆಗ್ಲ ಪಾಪ ಬಂಗ ಆವೊಂದುಂಡು. ಇಜ್ಜಿಂಡಾರ್ ಪನ್ಪುನ ನರಮಾನ್ಯ ಅತ್ತಾರ್ ಬಾಯ ಬುಡ್ದು ಅಂಚ ಪೂರ ಪನ್ಪುಜೆರ್ ಎಂಕ್ ಬೇಲೆ ಪೂ ಪಂಡ್ ಈತನು ಪಂತಿಜೆರ್. ಬಟ್ ಇತ್ತೆ ಪನೊಂದುಲ್ಲೆರ್ ಪಂದಾಯ ಬೊಕ ಅರೆಗ್ ಮಸ್ತ್ ಟೆನ್ಷನ್ ಉಂಡು ಪಂದ ಅರ್ಥ. ಸೊ ಅಂಚಾದ್ ತುಕ ನನ ಜಾಬ್ಗ್ ಟ್ರೈ ಮಲ್ತೊಂದುಲ್ಲೆ. ಸೊ ಅಂಚಾದ್ ಆ ಟೆನ್ಷನ್ಡ್ ಆರ್ ವೀಡಿಯೋಗ್ ಬರ್ಪುಜೆರ್ ಪಾತೆರೆ ಪೂರ. ಸೊ ದಾಯ ಪಂಡ ಅರೆಗ್ ಸಾರು ಟೆನ್ಷನ್ ಉಂಡು. ಲೋನ್ದ ಗಾಡಿದ ಲೋನು ಬೊಕ್ಕ ಅವು ಉಂಡು ಗ್ರೂಪ್ದ ಕಾಸ್, ಇಲ್ಲದ ಮೇಂಟೆನೆನ್ಸ್, ಎಂಕ್ಲ ಖರ್ಚು ಪೂರ ಉಪ್ಪುನೆರ್ ದಾವರ ಅರೆಗ್ ಮಸ್ತ್ ಟೆನ್ಷನ್ಡ್ ಉಲ್ಲೆರ್. ಸೊ ಅಂಚಾದ್ ಆರ್ ವೀಡಿಯೋಗ್ ಬರ್ಪುಜೆರ್. ಬರಂಡ್ ಇತ್ತಿನಾರ್ ಅತ್ತಾರ್ ದುಂಬು ಬರೊಂದಿತ್ತೆರ್. ದುಂಬುದ ವೀಡಿಯೋಸ್ ಪೂರ ಕೆಲವು ತೂಂಡ ಐಟ್ ಗೊತ್ತಾಪುಂಡು ಆರ್ ಮಾತ ವೀಡಿಯೋಡ್ ಬರೊಂದಿತ್ತಿನಾರ್. ಸೊ ಇತ್ತಂತೆ ಟೆನ್ಷನ್ ಉಂಡು ಅರೆಗ್. ಆರ್ನ ಟೆನ್ಷನ್ ತೂದ್ ಎಂಕ್ಲೆ ಟೆನ್ಷನ್ ಆಪುಂಡು. ಎಂಕ್ ಟೆನ್ಷನ್ ಆಂಡ ಬೊಕ ಮನಿ ಪಂಡ ಕುಲ್ಲುಜಿ. ಸೊ ಅಂಚಾದ್ ಆರ್ ವೀಡಿಯೋಡ್ ಬರ್ಪುಜೆರ್, ಆರ್ ರಿಯಾಕ್ಟ್ ಮಲ್ಪುಜೆರ್ ವೀಡಿಯೋಡು. ಸೊ ಬೊಕ ಕೆಲವು ಪಂಡ್ರೆ ಆಪುಜಿ ಏರಂಡಲ ದಾಲ ಕಿಬಿ ಉದೆರೆಲ ಯಾವು ಪಂಡ್ರೆ ಆಪುಜಿ. ದಾಯ ಪಂಡ ಆರ್ ಎಂಕ್ ಪರಿಚಯ ಆದ್ ಎನ್ನ ವರ್ಷ ಆಯಿನಿ. ಐಟ್ ದುಂಬುದಕುಲು ಎನರ್ಜಿ ಜಾಸ್ತಿ ಪರಿಚಯ ಉಪ್ಪುನಕ್ಲೆ ಉಪ್ಪೆರ್. ನಂಜಿ ನರ್ಕಟ್ಟೆದಕ್ಲೆ ಉಪ್ಪೆರ್. ಅಕುಲು ಒಲ್ಲಂದ್ ಮಲ್ತಂಡಲ ಯಾವು. ಸೊ ಬಟ್ ಆರ್ ಐಕ್ ಪೂರ ಕಿಬಿ ಕೊರ್ಪುನಾರ್ ಅತ್. ಅರೆಕ್ ದಾದ ಮನಸ್ಸಿಡ್ ಬರ್ಪುಂಡು ಅವೆನ್ ಆರ್ ಪನ್ಪೆರ್. ಇತ್ತೆ ಎನ್ನ ವೀಡಿಯೋಗೋಸ್ಕರ ಆರ್ ಸಪೋರ್ಟ್ ಮಲ್ಪೆರ್. ಬತ್ತಿಜಿಂಡ ದಾನೆ ವೀಡಿಯೋಗ್ ಸಪೋರ್ಟ್ ಮಲ್ಪೆರ್. ಏರ್ ದಾದ ಪಂಡಲ ಆರ್ ವೀಡಿಯೋಗ್ ಸಪೋರ್ಟ್ ಮಲ್ಪುನ ಬುಡ್ತಿಜೆರ್. ಎಂಚಿನನೆ ವ್ಯಕ್ತಿಲೆ ಪಾತೆರಡ್ ಆರ್ ಬುಡ್ಪುಜೆರ್. ಸೊ ಅಂಚ. ಸೊ ಫಸ್ಟ್ ದ ಕ್ವಶನ್ಗೆ ಆನ್ಸರ್ ಕೊರಿಯೆ ಯಾನ್. ಸೊ ಸೆಕೆಂಡ್ ದ ಕ್ವಶನ್ ದಾದ ಪಂಡ ಎನ್ನ ಎಜುಕೇಷನ್ ಏತ್ ಮುಟ್ಟ ಆತಂಡ ಪಂದ್. ಎನ್ನ ಎಜುಕೇಷನ್ BA ಕಂಪ್ಲೀಟ್ ಮಲ್ತುದೆನ್. BA ಡಿಗ್ರಿ ಕಂಪ್ಲೀಟ್ ಮಲ್ತುದೆನ್, BA ಜರ್ನಲಿಸಮ್. ಬಟ್ ಎಂಕ್ ದಾದ ಪಂಡ ನನಕ್ ಕಲ್ಪರೆ ಮನಸ್ಸುಂಡು. ಬಟ್ ಇತ್ತೆದ ಸಿಚುವೇಶನ್ಡ್ ಎಂಕ್ ಕಲ್ಪರೆ ಪೋಯರೆ ಆಪುಜಿ. ದಾಯೆಗ್ ಪಂಡ ಎನ್ನ ಹಸ್ಬೆಂಡ್ ಒರಿಯೆ ಬೆನ್ಪಿನಿ ಬೊಕ ಎಲ್ಯ ಬಾಲೆಪ್ಪುನು. ಸೊ ಸಪೋರ್ಟಿವ್ ಆದ್ ಹಸ್ಬೆಂಡ್ ಮಾತ್ರ ಉಪ್ಪುನು, ಬೇತೆರ್ಲ ಇಜ್ಜೆರ್. ಸೊ ಅಂಚಾದ್ ಎಂಕ್ ಪಂದ್ ಗತಿ ಇಪ್ಪುನಿ ಎನ್ನ ಹಸ್ಬೆಂಡ್ಲ ಬಾಲೆಲ ಮಾತ್ರ ರಡ್ಡೆ ಜನ. ಅಂಚಾದ್ ಬೇತೆರ್ನಲ ಎಂಕ್ ಸಪೋರ್ಟ್ ಇಜ್ಜಿ ಇಂಚ. ಸೊ ಅಂಚಾದ್
ಆತ ಮುಟ್ಟ ಕಲ್ಪದೇರೆ ನನ್ನ ಹಸ್ಬೆಂಡ್ ಫಸ್ಟ್ ಇಯರ್ ಮುಟ್ಟ ಎನ್ನ ಅಪ್ಪ ಅಮ್ಮ ಕಲ್ಪದೆ, ಸೆಕೆಂಡ್ ಇಯರ್ ಫೈನಲ್ ಇಯರ್ ಪೂರ ಎನ್ನ ಹಸ್ಬೆಂಡ್ ಕಲ್ಪದೇರೆ ಇಂಕ್. ಸೊ ಮಸ್ತ್ ಖುಷಿ ಉಂಡು ಕಲ್ಪದೆ ನೆಟ್. ಏರ್ ಅಂಚಿನ ಸಪೋರ್ಟ್ ಮಲ್ಪೇರು, ಅವಳ ಲವ್ ಮ್ಯಾರೇಜ್ ಆದಿ ಏರ್ ಮಲ್ಪೇರು ಏರ್ಲ ಮಲ್ಪುಜೆರ್ ಅಂಚಿನ. ಸೊ ಸೊ ಅಂಚಾದ್. ಥರ್ಡ್ ಕ್ವಶನ್ ದಾದ ಪಂಡ ಎನ್ನ ಡಾಕ್ಯುಮೆಂಟ್ಸ್ ಪೂರ ಎಂಚ ಎಂಕ್ ತಿಕ್ಕುಂಡು ದಾಯೆ ಪಂಡ ಇಲ್ಲು ಬುಡ್ದು ಬನ್ನಗ ಒರ್ತೆ ಬೈದಿನಿ ಖಾಲಿ ಕಾರ್ಡ್ ಇಲ್ಲದ ಡ್ರೆಸ್ ಖಾಲಿ ಒಂಜಿ ಮೊಬೈಲ್ ಬತ್ತುಂಡು ಆತೆ ಬೈದಿನಾಲ್. ಸೊ ಇಂಕ್ ಡಾಕ್ಯುಮೆಂಟ್ಸ್ ಪೂರ ಎಂಚ ತಿಕ್ಕುಂಡು ಕೆಲವೆರೆಗ್ ಕ್ವಶನ್ ಉಂಡು. ಸೊ ಇಂಕ್ಲ್ ಹ್ಯಾಂಗ್ ಪಾತೆರ್ನಾಗ ಎಂಕ್ಲೆ ಇತ್ತೆ ಸ್ಟೇಷನ್ಡ್ ಪಾತೆರ್ನಾಗಲ್ಲ ಇತ್ತಿನಿ. ಇಟ್ ಬೇತೆಕ್ಲೆ ಗೊತ್ತಿಜ್ಜಿ ಬಟ್ ಎಂಕ್ಲ್ನ ಉಲಾಯಿಡ್ ಎಂಚ ಪಾತೆರ್ ಪಂಡ ಎಂಚ ಎಂಕ್ಲ್ನ ಸಂಭಾಷಣೆ ಆತುಂಡು ಪಂಡ ಎನ್ನ ಅಮ್ಮ ಒವ್ವೇ ಡಾಕ್ಯುಮೆಂಟ್ ಕೊರ್ಪುಜಿಂದೆ ಪಂದಿತ್ತೇರ್. ದಾಲ ಕೊರ್ಪುಜಿ ಎಂಚ ಕಲ್ಪಾವೆ ಎಂಚ ತೂಕ ಪಂದ್ ಹಸ್ಬೆಂಡ್ ಆರ್ ಪಂದಿತ್ತೇರ್ ಅಲೆನ್ ಏತ್ ಓದಾಯೆರೆ ಆಪುಂಡು ಆತ್ ಓದಾವೆ. ಬೊಕ ಅರ್ ಬೇಲೆ ಪೋಪೆರ್ ಬೊಕ ಕೆಲವೆರಿಗೆ ಇತ್ತಂಡು ಲಾಕ್ಡೌನ್ ಟೈಮ್ಡ್ ಎಂಚ ಅಕ್ಲೆಗ್ ಎಂಚ ದಿನ ದೀಪುವೆರ್ ಅಂಚ ಪೂರ ಕ್ವಶನ್ ಇತ್ತಂಡು. ಬಟ್ ಎಂಕ್ಲೆಗ್ ದಾಲ ಅಂಚಿನ ಪ್ರಾಬ್ಲಮ್ ಆತಿಜ್ಜಿ ಆ ಟೈಮ್ಡು. ಇತ್ತೆ ಮಾತ್ರ ಎಂಕ್ಲೆಗ್ ಫಿನಾನ್ಷಿಯಲಿ ಇತ್ತೆದ ಪೂರ ರೇಟ್ ತೂನಾಗ ಪೂರ ಮಿತ್ತು ಪೋತುಂಡು. ಅಂಚಾದ್ ಇಪ್ಪುನಾಗ ನಮಕ್ ಒರಿಯೆ ಬೆನ್ನದೆ ಆಪಿನ ಅತ್ತದ ಇತ್ತೆಡ ಕಾಲಡ್. ಸೊ ನನ ಇತ್ತೆನೆ ಸೊ ಅಂಚಾದ್ ಸ್ಟೇಷನ್ಡ್ ಪಾತೆರ್ದ್ ಡಾಕ್ಯುಮೆಂಟ್ಸ್ ಅಪ್ಪ ಅಮ್ಮರ್ದ್ ದೆತೊನ್ಲಕ ಮಲ್ತದಿನಿ ಸ್ಟೇಷನ್ಡ್. ಬೊಕ ಎಂಕ್ಲೆಗ್ ಲಾಯರ್ನ ಉಂದಿತ್ತಂಡ ಆತ ಲಾಯರ್ನ ಮುಖಾಂತರ ಮಲ್ತಿನಂತ ಅಂಚಾದ್ ಲಾಯರ್ನ ನೆಟ್ಟುಲ ಪಾತೆರ್ದಿನಿ. ಸೊ ಅಂಚಾದ್ ಅಕ್ಲ್ನ ನೆಟ್ ಎಂಕ್ ಎನ್ನ ಡಾಕ್ಯುಮೆಂಟ್ಸ್ ಪೂರ ಬೋರ್ಡ್ ಅವು ಪೂರ ಎಂಕ್ ಕೊರಿಯೆರ್. ಸೊ ಉಂದೊಂಜಿ ನಿಕ್ಲೆಗ್ ಮಸ್ತ್ ಜನ ಕ್ವಶನ್ ಮಂಡೆಡ್ ಇತ್ತೆದಂದು ತೋಜುಂಡು. ಎನ್ನ ಫ್ರೆಂಡ್ಸ್ ಆವಡ್ ಎನ್ನ ಗುರ್ತೆಟ್ಟಿನಕ್ಲೆಗ್ಲ ಅಂಚಿನ ಇತ್ತೆಂದು ತೋಜುಂಡು. ಸೊ ಒಂಜಿ ಮಾತ್ರ ಆಧಾರ್ ಕಾರ್ಡ್ ಒಂಜಿ ಎಂಚನೆ ಎಂಕ್ ತಿಕ್ಕಂಡು ನಂದು. ಬೊಕ್ಕ ಪೂರ ಅವೆ ಪೊಲೀಸ್ ಲಾಯರ್ನ ಮುಖಾಂತರನೇ ಎನ್ನ ಡಾಕ್ಯುಮೆಂಟ್ಸ್ ಅಂದೆ ತೋನಿ. ಸೊ ನೆಕ್ಸ್ಟ್ ಕ್ವಶನ್ ದಾದ ಪಂಡ ಯಾನ್ ದಾಯೆ ಎನ್ನ ಹಸ್ಬೆಂಡ್ನ ಅಪ್ಪ ಅಮ್ಮನೊಟ್ಟಿಗೆ ಇಲ್ಲಡ್ ಅಕ್ಲ್ನ ಇಲ್ಲಡ್ ಇಜ್ಜಿದಾಯೆ ಪಂದುಂದು. ಸೊ ದಾದ ಪಂಡ ಇಪ್ಪರೆ ಬಲ್ಲಿ ಪಂದ್ ದಾಲ ಇಜ್ಜಿ. ಬಟ್ ರಡ್ಡ್ ಮೂಜಿ ದಿನ ಖುಷಿ ಇಟ್ಟಿತ್ತುದು ಬೊಕ್ಕ ಕಿರಿಕಿರಿ ಮಲ್ತಂಡ ಅವು ನಮಕ್ ಹರ್ಟ್ ಆಪುಂಡು. ನಮ ಒರಿಯ ನಂಬುದು ಪೋದಾಯೆ ಬೊಕ್ಕ ಅಕ್ಲೆಗೋಸ್ಕರ ಮಾತ್ರ ನಮ ಬೊಕ್ಕ ಅಕ್ಲ್ ಇತ್ತೆ ದಾದ ಪಂಡ ರಡ್ಡ್ ದಿನ ನಮ ಏತ್ ಏರ್ಡಲ ಕ್ಲೋಸ್ ಇತ್ತಂಡಲ ದೂರ ಒಡಿತ್ತಿನಾತೆ ಎಡ್ಡೆ ನಮ ಒಟ್ಟಿಗೆ ಮಸ್ತ್ ಕ್ಲೋಸ್ ಮಸ್ತ್ ಆಂಡ. ಬೊಕ ನಮ ಕಾರ್ ಕಜ್ಜಾವೆ ಐಕೋಸ್ಕರ ಯಾನ್ ದಾಯೆ ಪಂಡ ಯಾನ್ ಏರ್ನ ನೆಟ್ಟುಲ ಕಾರ್ ಕಜ್ಜಾವಾಯೆರೆ ಬಲ್ಲಿ ಪಂದ್ ಯಾನ್ ಎಂಕ್ಲೆ ಪಂಡ ಎನ್ನ ಹಸ್ಬೆಂಡ್ ಗೊತ್ತುಂಡು ಅಕ್ಲೆನ ಫ್ಯಾಮಿಲಿದಕ್ಲೆ ಎಂಜ ಪಂದ್. ಸೊ ಎನ್ನ ಅಪ್ಪ ಅಮ್ಮನ ಫ್ಯಾಮಿಲಿದಕ್ಲೆಡ್ ಜಾಸ್ತಿ ಅಕ್ಲು ಎನ್ನಡ ಪಾತೆರ್ವೆರ್ ಎಡ್ಡೆಡ್ ಪಾತೆರ್ವೆರ್ ದುಂಬುದ ಪೂರ ದೆತೊನುಜೆರ್ ತರೇಕ್. ಎನ್ನ ಅಪ್ಪ ಅಮ್ಮನ ಫ್ಯಾಮಿಲಿದಕ್ಲು ಪೂರ ಅವೇ ನೆಟ್ಟುಲ್ಲೆರ್ ಅವೆನ್ ತರೇಟ್ ದಿವೊಂದೆ ಉಲ್ಲೆರ್. ಸೊ ಅವೆನ್ ಬುಡ್ದು ಒಂಜಿ ಎಡ್ಡೆಡ್ ಪಾತೆರ್ನ ನರಮನಿ ಏರ್ಲ ಬೈದೆರ್ ಎದುರು. ಸೊ ಎನ್ನ ಹಸ್ಬೆಂಡ್ ಎಂಕ್ ಅವು ಖುಷಿ ಉಂಡು ಎನ್ನ ಹಸ್ಬೆಂಡ್ನ ಇಲ್ಲದಕ್ಲೆ ಎನನ್ ತೊಂದರೆ ಅತ್ತ ಅಂದ್. ಬಟ್ ಜಾಸ್ತಿ ನಮ ಒಟ್ಟಿಗೆ ಇತ್ತಿನಾತ್ ಕಿರಿಕಿರಿ ಗಲಾಟೆ ಪೂರ ಆಪುಂಡು. ಐಕ ದೂರ ಇತ್ತಿಂಡನೆ ಎಡ್ಡೆ ಅತ್ತ. ಅಂಚಾದ್ ಎಂಕ್ಲೆ ಬೇತೆನೆ ಸಪ್ರೇಟ್ ಉಪ್ಪುನೆ ಇತ್ತೆಲ ಬೇತೆ ರೀಸನ್ ದಾಲ ಇಜ್ಜಿ ಅವೊಂಜೆ ದಾಯೆ ಪಂಡ ಜಾಸ್ತಿ ಕ್ಲೋಸ್ ಆಂಡ ಎಂಕ್ ಬೊಕ ಜಾಸ್ತಿ ಏರ್ಡಲ ಕ್ಲೋಸ್ ಆಯೆರೆ ಇಷ್ಟಲ ಇಜ್ಜಿ. ಬೊಕ ಅವು ಗಲಾಟೆಗೊಂದು ಆಪುಂಡು ಐಕ ಅದ್ ಯಾನ್ ಜಾಸ್ತಿ ಕ್ಲೋಸ್ ಏರೆಗ್ಲ ಇತ್ತೆವು ಪೋಪುಜಾಯೆರೆ ಸತ್ಯಗೆ ಕರೆಂಟ್ ಪೋದಿತ್ತಂಡು ಫ್ಯಾನ್ ಕರೆಂಟ್ ಬತ್ತುಂಡಿತ್ತೆ. ಸೊ ಅಂಚಾದ್. ಸೊ ನೆಕ್ಸ್ಟ್ ದ ಕ್ವಶನ್ ದಾದ ಪಂಡ ಇತ್ತೆ ಎನ್ನ ಫ್ಯಾಮಿಲಿಗ್ ಇತ್ತೆ ವಿಷಯ ಗೊತ್ತುಂಡೆ ಅಕ್ಲು ಸಪೋರ್ಟಿವ್ ಆದುಲ್ಲೆರ ಎನ್ನೊಟ್ಟಿಗೆ ಪಂದ್ ಎನ್ನ ಅಪ್ಪ ಅಮ್ಮನ ಫ್ಯಾಮಿಲಿ ಇಜ್ಜಿ. ಎನ್ನ ಅಪ್ಪ ಅಮ್ಮನ ಫ್ಯಾಮಿಲಿ ಎಂಕ್ ಸಪೋರ್ಟಿವ್ ಆದಿತ್ತೆ ಏರ್ಲ ಇಜ್ಜೆರ್. ಸೊ ಅಪ್ಪ ಅಮ್ಮಲ ಪಾತೆರ ಒಂದ್ ಇಜ್ಜೆರ್. ಅಪ್ಪ ಅಮ್ಮ ಪಾತೆರ ಮನಸ್ಸಿತ್ತುಂಡಲ ಫ್ಯಾಮಿಲಿದಕ್ಲು ಬುಡ್ಪುಜ್ಜೆರ್. ದಾಯೆಗ್ ಪಂಡ ಅಕ್ಲೆಗ್ ಯಾನ್ ಎಡ್ಡೆ ಒಂಜಾಪಿನ ಅಕ್ಲೆ ಮನಸ್ಸು ಇಜ್ಜಿ. ಕೆಲವೆರೆಗೆ ಅಲ್ಪ ಐಟ್ ಫ್ಯಾಮಿಲಿಡ್ ಕೆಲವೆರೆಗ್ ನಂಜಿ ಉಂಡು ಮಸ್ತ್ ನಂಜಿ ಉಂಡು ದಾಯೆ ಪಂಡ ಎಂಕ್ಲೆ ಎಡ್ಡೆ ಆಂಡ ಅಕ್ಲೆಗ್ ದಾಲ ಒರಿಯುಜಾತ ಪನ್ಪಿನ ಕೆಲವೆರೆಗ್ ನಂಜಿ ಉಂಡು. ಅಂಚಾದ್ ಎನ್ನ ಅಪ್ಪ ಅಮ್ಮನ ಫ್ಯಾಮಿಲಿದಕ್ಲೆ ಏರ್ಲ ಎನ್ನಡ ಪಾತೆರ್ದಿಜ್ಜೆರ್ ಪಾತೆರೆಲ್ಲ ಬೈಜ್ಜೆರ್.
ಇಪ್ಪಡು ನನ್ನ ನೆಕ್ಸ್ಟ್ ಫ್ಯೂಚರ್ಡ್ ದೇವೆರ್ ಒಂಜಿ ಸಾದಿ ತೊಜ್ಪಾವೆರ್ ಪನ್ಪಿನ ನಂಬಿಕೆ ಎಂಕ್ ಸೊ ಅಂಚಾದ್ ಬೊಕ್ಕ ನೆಕ್ಸ್ಟ್ ದಾದ ಪಂಡ ಬೊಕೊಂಜಿ ನೆಕ್ಸ್ಟ್ ದ ಕ್ವಶನ್ ದಾದ ಪಂಡ ಯಾನ್ ದಾಯೆತ ತೂವೊಂದು ಪನ್ಪಿನ ಪಂಡ ಒಂತೆ ಉಪ್ಪುಂಡು ಅತ್ತ ಕ್ವಶನ್ ಅವು ಪೂರ ಎಂಕ್ ನೆನಪುಂಡು ದಾದ ಕ್ವಶನ್ ಕೇಂದರ್ ಪಂದ್ ಸೊ ಬರೆದ್ ದೀತೆ ಆಂಡಲ ಐಟ್ ಕೆಲವು ಎಂಕ್ ನೆನಪುಂಡು ಅತ್ತ ಅಂಚಾದ್ ಪನ್ನೊಂದುಲ್ಲೆ ಸೊ ನೆಕ್ಸ್ಟ್ ದ ಕ್ವಶನ್ ದಾದ ಪಂಡ ಅಪ್ಪ ಅಮ್ಮನ ಬುಡ್ದು ಬನ್ನಾಗೆ ಎನ್ನ ಫೀಲಿಂಗ್ಸ್ ಎನ್ನ ಮೈಂಡ್ ದಾದ ಇತ್ತಂಡು ಎಂಚ ಇತ್ತಂಡು ಎನ್ನ ಮನಸ್ಸು ಪಂದ್ ಸೊ ಯಾನ್ ಬತ್ತಿನಿ ಕೋಪುಡು ಅವು ಗೊತ್ತುಂಡತ ಆಲ್ರೆಡಿ ಯಾನ್ ಪನ್ಪೇನ ಎನ್ನ ಲವ್ ಸ್ಟೋರಿ ವೀಡಿಯೋಡ್ ಯಾನ್ ಬೈದಿನಿ ಕೋಪುಡು ಬಟ್ ಯಾನ್ ಇಲ್ಲು ಬುಡ್ದು ಬರಡು ಪಂದೆ ಬೈದಿನಿ ಅತ್ತ ಏನ್ ಕೋಪುಡು ಬೈದಿನಿ ಐಕೆ ಪನ್ಪಿನಿ ಕೋಪದ ನೆಟ್ಟ್ ಬುದ್ಧಿ ಕೊಂಡ ಇಂಚೆನೆ ಆಪಿನಿ ಯಾನ್ ಕೋಪದ ನೆಟ್ಟ್ ಎನ್ನ ಬುದ್ಧಿನ್ ಕೊರ್ದಿತ್ತೆ ಸೊ ದಾದ ಆಪುಡು ಎನ್ನ ಲೈಫ್ ನೆಕ್ಸ್ಟ್ ದಾದ ಆಪುಡು ಪನ್ಪಿನ ಯೋಚನೆಲ ಎತ್ತಿಜ ಎಂಕ್ ಸೊ ಕೋಪಡ್ ಇಲ್ಲು ಬುಡ್ದು ಬತ್ತೇನ ಐಡ್ ಬೊಕ್ಕ ಎಂಕ್ ಅರ್ಧ ಸಾದಿ ಬತ್ತಿ ಬೊಕ್ಕ ಒಂತೆ ಕೂಲ್ ಆಯೆ ಬೊಕ್ಕ ಯಾನ್ ಇಲ್ಲು ಬುಡ್ದು ಬೈದ್ಯಾನ್ ದಾದ ಎನ್ವೆರ ದಾದನ ಅಂಡಲ ಬತ್ತಿನ ಬೈದ್ಯಾನ್ ನನ ಪೋಯರೆ ಎಂಕ್ ಧೈರ್ಯ ಬೈಜಿ ಅನ್ಕ್ ವಾಪಸ್ ದಯ ಪಂಡ ಬೊಕ್ಕ ಬೊರ್ಚಾಂದಿನ ರೂಪ ಕೊರ್ಪೆರ್ ಐಡ್ ಬೊರ್ಚಾಂದಿನ ರೂಪ ಕೊರ್ಪೆರ್ ಬೊರ್ಚಾಂದಿನ ಕೇನೊಡು ಕಿರಿಕಿರಿ ಪೂರ ಕೇನೊಡು ಎಂಕ್ ಅವು ಮಲ್ಪುನ ಧೈರ್ಯ ಪಂಡ ಎಂಕ್ ಉಂದು ಇತ್ತಿಜಿ ಯಾನ್ ದಾದಾಂಡಲ ಇಲ್ಲಡಿತ್ತುಂಡ ಮೀನೆ ದಾದಾಂಡಲ ಮಲ್ತೊನುವೆ ಪನ್ಪಿನ ಒಂಜಿ ಇತ್ತೆನೆ ಎಂಕ್ ಸೊ ಅಂಚಾದ್ ಯಾನ್ ದಾದಾಲ ಆವಡ್ ಪಂದ್ ಸೀದಾ ಬೈದ್ಯಾನ್ ಬತ್ತಿ ಬೊಕ್ಕಲ ಒಟ್ಟಿಗೆ ಬತ್ತಿ ಬೊಕ್ಕಲ ಯಾನ್ ಕೋಪಡ್ ಎತ್ತ ಹೊರತ್ ಯಾನ್ ಕೂಲ್ ಇಡ್ತಿಜಿ ಮೇರೆ ಏತೆ ನನ್ ಪಾತೆರೆ ಟ್ರೈ ಮಲ್ತುಂಡಲ ಪಾತೆರೆ ದಿನಾಲೆ ಅತ್ತೆ ಯಾನ್ ಕೋಪಡ್ ಎತ್ತೆ ಸೊ ಬತ್ತಿ ಬೊಕ್ಕ ವರ ಕಾಲ್ ಬತ್ತಿ ಬೊಕ್ಕ ಎಂಕ್ ಫೀಲ್ ಆಂಡ್ ಪೋಯ ಅಂದ್ ಬಟ್ ನನ್ನ ಪೋಂಡ ಯಾನು ಪೋಪಿನ ಪೋಪೆ ನೆಕ್ಸ್ಟ್ ಮೇರ್ನ ಲೈಫ್ ದಾದಾಂಡಲ ಆಂಡೆ ಅಕ್ಲ್ ದಾದಾಂಡಲ ಮಲ್ತುಂಡ ಅತ್ತಂಡ ಪೊಲೀಸ್ನಕ್ಲ್ ದಾದಾಂಡಲ ಮಲ್ತುಂಡ ಅಪಗೆ ಯಾನ್ ರೀಸನ್ ಆಪೆ ದಾಲ ಆಯರೆ ಬಲ್ಲಿ ನನ್ನ ದಾದ ಆಪುಂಡು ಪೋಯಿ ಪಂದ್ ಎದುರು ಪೋಯಿನಾತೆ ಪಂಡ ಮೇರ್ನೊಟ್ಟಿಗೆ ಯಾನ್ ಬತ್ತಾನ ದಾದ ಲೈಫ್ ನನ್ನ ದಾದ ಆಪುಂಡು ತೂಕ ಪಂದ್ ಅಂಚ ಬೊಕ ಎಂಕ್ ಅವೇ ಇತ್ತಿನಿ ಮಂಡೆಡ್ ದಾದ ಪಂಡ ಯಾನ್ ಬೊಕ್ಕ ಮದರ್ಪೆ ಹೊರತು ಬಟ್ ಆಚಿನ ವಿಷಯ ಪಲ ನಮಕ್ ನಮ ಸೈಪುನ ಮುಟ್ಟ ಪೋಪುಜಿ ಸೈತ ಆಯ್ ಬೊಕ್ಕ ನಮಕ್ ದಾದ ಆಪುಂಡು ನಮಕ್ ಗೊತ್ತಿಜ್ಜಿ ನಮ ಒಡೆ ಪೋಪ ದಾದ ಆಪ ನಮ ಆತ್ಮ ದಾದ ಆಪುಂಡು ಪಂದ್ ಏರೆಗ್ಲ ದಾಲ ಗೊತ್ತುಜಿ ಸೊ ಅಂಚಾದ್ ಇಲ್ಲು ಬುಡ್ದು ಬತ್ತಿ ಬೊಕ್ಕ ಎಂಕ್ ಪೋಯರೆ ಮನಸ್ಸುಂಡು ಇಲ್ಲಗ್ ಬಟ್ ದಾದಾಂಡ ಪೋನೆ ಬತ್ತಿನ ಬತ್ ದಾಂಡ ಅವೆನ್ ಮಲ್ಪರೆ ಆಪುಜಿ ಸರಿ ಮಲ್ಪರೆ ಆಪುಜಿ ಪಂದಾಯ್ ಬೊಕ್ಕ ದಾದಾಂಡ ಪರ ಆಪುಂಡು ಬೊಕ ಸೀದಾ ಪೋಯಾನ್ ಸೊ ಎಂಚ ಇತ್ತು ನನ್ನ ಸಿಚುವೇಶನ್ ಆ ಟೈಮುಡು ಸೊ ನನ್ನ ಲಾಸ್ಟ್ ಒಂಜಿ ಕ್ವಶನ್ ಉಂಡು ದಾದ ಪಂಡ ಯಾನ್ ವೆಜ್ಜಾ ಆರ್ ನಾನ್ ವೆಜ್ಜಾ ಪಂದ್ ಯಾನ್ ಮದಿಮೆ ಆಪುನ ದುಂಬು ವೆಜ್ ಇತ್ತೆ ಯಾನು ವೆಜ್ಲ ತಿನ್ಪೆ ನಾನ್ ವೆಜ್ಲ ತಿನ್ಪೆ ನಾನ್ ವೆಜ್ಡ್ ಮೀನ್ ಕೋರಿ ತೆತ್ತಿ ಆತೆ ತಿನ್ಪುನಿ ಬೊಕ ಮಟನ್ ಕೆಲವು ಇತ್ತೆ ತಿನ್ಪುಜಿ ಪ್ರೆಗ್ನೆಂಟ್ ಇತ್ತಿನ ಟೈಮ್ಡ್ ತಿನ್ನೊಂತೆ ಇತ್ತೆ ಎಂಕ್ ಮನಸ್ಸು ಬರ್ಪುಜಿ ಎಂಕ್ ತಿನ್ನೋಡು ಪಂದ್ ಪ್ರೆಗ್ನೆಂಟ್ ಇತ್ತಿನ ಟೈಮ್ಡ್ ಯಾನ್ ಮಟನ್ ತಿಂತೆ ತಿನ್ನೊಂದಿತ್ತಿನಲೆ ಅತ್ತ ಬಟ್ ತಿಂತಾನ ಸೊ ಅಂಚಾದ್ ಸೊ ಕೆಲವೆರೆಗ ಮೋಲ್ ದಾಯೆ ಇತ್ತೆನೆ ಜಾಬ್ ಮಲ್ಪೆ ಯಾನು ಶೋ ಆಫ್ ಮಲ್ಪರೆ ಅತ್ತ ಶೋ ಆಫ್ ಇತ್ತೆ ಬೆನಿಯರೆ ಪೋಯಿ ಬೊಕ್ಕ ಇತ್ತೆ ಕೆಲವೆರು ಇತ್ತು ಏತ್ ಜನ ಬೆನಿಯರೆ ಪುಪೆರ್ ಅಕ್ಲನ ಕಾಸುಡೆ ದುಡಿಮೆ ಮಲ್ತುದು ಶೋ ಆಫ್ ಮಲ್ಪುನೆ ಐಟ್ ಯಾನ್ ಇತ್ತೆ ಯಾನ್ ಬೆಂದದ್ದು ಶೋ ಆಫ್ ಮಲ್ಪುನ ಐಟ್ ದಾದ ಉಂಡು ಸೊ ಕೆಲವೆರೆಗ ಅವು ನಂಜಿಪ್ಪು ಯಾನ್ ಬೇಲೆ ಪೋಪೆ ಪಂದ್ ಕೆಲವೆರೆಗ್ ದಾದ ಪಂಡ ಅಕ್ಲೆರ್ದು ನಮ ಮಿತ್ ಪ್ರಗತಿ ಆಪ ಏಳಿಗೆ ಆಪ ಎಡ್ಡೆ ಆಪ ಪನ್ಪಿನ ಕೆಲವೆರೆಗ್ ನಂಜುಂಡು ಎಡ್ಡೆಡಿತ್ತಿನಲ ಕೆಲವೆರೆಗ್ ನಂಜುಪ್ಪುಂಡು ಸೊ ಐಟ್ ದಾವರಕುಲು ಎಂಕ್ಲೆನ್ ಬೇಲೆ ಪೋಪಿನ ಉಂತಾಯರೆಲ್ಲ ಯಾವು ಬೊಕ್ಕ ಮುರಿಯದಿಯರೆಲ್ಲ ಯಾವು ಚಾನ್ಸಸ್ ಉಂಡು ಸೊ ಅಂಚಾದ್ ಎನ್ನ ಹಸ್ಬೆಂಡ್ನ ಇಲ್ಲದಕ್ಲು ಸಪೋರ್ಟ್ ಕೊಂಡು ಯಾನ್ ಇತ್ತೆ ನನ್ನ ನೆಕ್ಸ್ಟ್ ಬೇಲೆ ಪೋಯರೆ ಯಾನ್ ರೆಡಿ ಉಲ್ಲೆನ್ ಎಂಕ್ ಅಂಚದಾಲ ಏರ್ಲ ಬೇಲೆ ಇಜ್ಜಿ ಪಂಡಿ ಎಲ್ಲ ಪನ್ಪುಜೆರ್ ಎನ್ನ ಸಿಚುವೇಶನ್ ತೂದು ಎಂಕ್ ಬೇಲೆ ನಾಡ್ದು ಕೊರ್ರೆಲ ರೆಡಿ ಉಲ್ಲೆರ್ ಕೆಲವೆರೆ ಪುದರ್ ಪನ್ಪುಜಿ ಪುದರ್ ಪಂಡ ಅಕ್ಲ ಮಿತ್ತ್ ಕೆಲವೆರೆ ನಂಜಿ ಬರ್ಪುಂಡು ಸೊ ಐಕ್ ಅಕ್ಲ ಪುದರ್ ಪಂಡ್ರೆ ಪೋಪುಜಿ ಯಾನ್ ಸೊ ಯಾನ್ ಇತ್ತವೆ ಡೈಲಿ ದಾದೊಂಡು